14 ವರ್ಷದ ವಾಮಂಜೂರು ತಿರುವೇಲ್ಗುತ್ತದ ಸಂಕಪುಂಜ ದೇವಪುಂಜ ಜೋಡುಕರೆ ಕಂಬಳಕುಟಡ್ ಬಳ್ಳದ ಮಲ್ಲ ವಿಭಾಗಡ್ ರಡ್ನೇ ಬಹುಮಾನ ಪಡೆತೇರು ನಂದಳಿಕೆ ಶ್ರೀಕಾಂತ ಭಟ್ರನ ರಡ್ನೇ ನಂಬರ್ ಇರ್ಲು. ಆ ನಿಕ್ಲೆಗೆ ಕಂಟಿನ್ಯೂಸ್ ಆದಿಂದ ಮೂಜಿನೇ ಮೆಡ್ಲ್, ಅದೇ ಹ್ಯಾಟ್ರಿಕ್ ಮೆಡ್ಲ್. ಅಭಿನಂದನೆಲ್ಲ ಪನ್ಲೆ, ರಡ್ಡು ಪಾತ್ರ ಎಂಚ ಒಂದು ಮುಲ್ಪದ ಕಂಬಳದ ಬಗ್ಗೆ ಪನ್ಪುನ. ಮುಲ್ತ ಕಂಬಳ ಬಾರಿ ಲಾಯ್ಕ್ ಆಂಡ್, ಬೇಗ ಮುಗಿತು. ಒಂಜಿ ಬಾರಿ ಖುಷಿದ ವಿಷಯ. ಪೂರ ಕಂಬಳ ಲಂಚನೆ ಬೇಗ ಅಂಚನೆ ಎಂಗಲೆ ಸೆಕೆಂಡ್ ಮೆಡ್ಲ್ ಆಂಡ್. ಬಾರ್ಕಿ ಬೊಕ್ಕ ಸೋಮುಗು. ಬಾರ್ಗಿ ಬೇಕಾ ಸೋಮು. ಸೋಮುಗ. ಅಂದ್. ಬಾರಿ ಖುಷಿ ಆಂಡ್. ಒಂದಿದ ಒಂದಿದ ಗಿಡದು ಸೆಕೆಂಡ್ ಮೆಡ್ಲ್, ಫಸ್ಟ್ ಅವರ್ಡ್ ಒಂದಿತ್ತು, ಸೆಕೆಂಡ್. ಇತ್ತೆ ಸೀಸನ್ ಫಸ್ಟ್ ಅಂತೆ ಸೆಟ್ ಬ್ಯಾಕ್ ಆಂಡ್, ಪಂಡ ಮೆಡ್ಲ ಒಂದ್ ಇಜ್ಜ ಅಂಡ್, ಕಂಟಿನ್ಯೂಸ್ ಅದು ಮೂಜಿ ಮೆಡ್ಲ್ ಅಂಡ್, ಟೋಟಲ್ ಮೋಸ್ಟ್ಲಿ ನಾಲ್ನೇ ಮೆಡ್ಲ್. ಐತ ಬಗ್ಗೆ ಪನ್ಪುನಂಡ, ಎಂಚ ಅಂಡ್ ಕಮ್ ಬ್ಯಾಕ್ ಬಗ್ಗೆ ಪನ್ಪುನಂಡ? ಕಮ್ ಬ್ಯಾಕ್ ಪಂಡ ಎಡ್ಡೆ ಕಮ್ ಬ್ಯಾಕ್ ಎಂಕಲ್ನ. ಪಂಡ ಮಾತ ಟೀಮ್ ದಗುಲ ಒಂಜಿ ಎಡ್ಡೆ ಸಪೋರ್ಟ್ ಮಲ್ತದ ಎಂಕಲೆ ಮೆಡ್ಲ ಒಂದುಂಡು. ಪಂಡ ಎಂಕಲ್ನ ನಂದಳಿಕೆ ಟೀಮ್ ದಗುಲು. ಅಂಚ ಬಾರಿ ಖುಷಿ ಆವೊಂದುಂಡು ಎಂಕಲೆ. ಅಂದ್, ಏರುತ್ತ ಹೊಸ್ಮಾರದಾರ್ಲ ಉಲ್ಲೆರ್ ನಿಂಕ್ಲು. ಹೊಸ್ಮಾರ್ದಾರ್ಲ ಎಂಕಲ್ ಇತ್ತೆ ಟೈ ಅಪ್ ಆದ್ ಗಿಡ ಒಂದುಲ್ಲ. ಹೊಸ್ಮಾರ್ದೇರ್ಲ ಬಾರ್ಕಿ ಬೊಕ್ಕ ಬದ್ರಿ ಎಂಕಲ್ ಎಡ್ಡೆ ಪವರ್. ಇತ್ತೆ ಇನಿ ಮೆಟ್ಲ ಏನ್ ಸೋಮು ಪಂಡ ಬಳ್ಳದ ಮಲ್ಲ ವಿಭಾಗಡ್ 2 ವರ್ಷ ಮೋಸ್ಟ್ಲಿ ಮೆಡ್ಲ್ ಆತಿಜ ಇರುಕು. ಶ್ರೀಕಾಂತ್ ಭಟ್ರ ಏರುಕಣ ಏರು ಮೊರಾಣಿದ ಕಂಬ್ಳಾಟ್ಲ ಮೆಡ್ಲಾಂಡ್, ಇನ್ನಿತ ಕಂಬ್ಳಾಟ್ಲ ಮೆಡ್ಲಾಂಡ್, ಆ ಇರುತ್ತ ಬಗ್ಗೆ ಪನ್ಪುನಂಡ. ಪಂಡ ಭಟ್ರಿಗೆ ಬಾರಿ ಖುಷಿ ಆತನ್. ಪಂಡ ಸೋಮು ಬತ್ತದ ಎಂಕಲೆಗ್ ಮೆಡ್ಲ್ ಮಲ್ತ್ ಕೊರುಂಡು. ಹ್ಮ್ ಹ್ಮ್ ಅಂಚ ಟೀಮ್ ದಕ್ಲ ಸಹಕಾರ, ಟೀಮ್ ದಕ್ಲ ತಾರಪಾನೊಂದುಲ್ಲೆರ್. ಟೀಮ್ ದಗಲೆಲ್ಲ ಬಾರಿ ಖುಷಿ ಆತನ್. ಅಂಚ. ಸೋಮುಗು ಪಂಡ ಜೂನಿಯರ್ ಜೂನಿಯರ್ ಮೆಡ್ಲ್ ಒಂದಿತ್ತು, ಸೀನಿಯರ್ ಆಯ್ಬಕ ಮೆಡ್ಲ್ ಆತಿಜಿ. ಎಂಕಲ್ನ ಸೀನಿಯರ್ ಬೇಕು ಫಸ್ಟ್ ಇಂದ ಮೆಡ್ಲ್, ಕರೆಕ್ಟ್ ಮೆಡ್ಲ್ ಆಂಡ್. ಎಂಕಲ್ನ ಕಿದೆಕ್ ಬತ್ತದ ಮೆಡ್ಲ್ ಆಂಡ್, ಒಂದೊಂಜಿ ಮಲ್ಲ ಪುದಾರ್ ಒಂಜಿ. ಖುಷಿ ಉಂಡು. ಅಂದ್, ಖುಷಿ. ಹ್ಮ್ ಹ್ಮ್ ರಕ್ಷಿತಾರಲ್ಲ ಪಂಡ್ಲೆ రెండు ಪಾತ್ರ ಅಂದ್. ಮುಖೇಶನ್ ಬರ ತೂತುನಾರ್. ಪನ್ಲೆ. ಪನ್ಲೆ ಎರಡು ಪಾತ್ರ. ದಿವ್ಯ ವಸಂತ ಬತ್ತನ ಪಾತೆರೆ, ರಮಾತನ ಪಾತೆರೆ. ಯಾನ್ ಎರುತ ಅಂಕುದ ಬಾರಿ ಖುಷಿ ದತ್ತದು ಬತ್ತದು ಪುಡಿ ಮಲ್ತದು. ಅಂದ್, ಇತ್ತೆ ಸೋಮು ಬತ್ತಂಡ್, ಸೋಮು ಬತ್ತದ ಮೆಡ್ಲ್ ಮಲ್ತಂಡ್. ಹಾ, ಸೋಂಬತ್ತಿ ಒಕ್ಕಲ ಬಾರಿ ಖುಷಿ ಎಂಕ್ ಮೆಡ್ ಮಲ್ತದು ಸೋಮು ಬಾರಿ ಹಾ. ಪನ್ಲೆ, ಈರ್ ಪನ್ಲೆ. ಖುಷಿ. ಫಸ್ಟ್ನೇ ಮ್ಯಾಡ್ಲು ಸೋಮುಗು, ಸೆಕೆಂಡ್ ಮ್ಯಾಡ್ಲು ನಮ್ಮ ಕಿದೆಗ್ ಗೊತ್ತು ಮ್ಯಾಡ್ಲ ಆಂಡ್. ಅಂಚ ಖುಷಿ ಅಂಚ. ನಿಕ್ಲ ಗಿಡಪನಾರನ ಬಗ್ಗೆ ಎರಡು ಪಾತ್ರ ಪನ್ಲೆ, ಒಂದಿ ಸೀಟರ್ ಬಗ್ಗೆ, ಆರ್ನ ಎಫರ್ಟ್ ಬಗ್ಗೆ ಎರಡು. ಒಂದಿ ಸೆಟ್ರು ಪಂಡ ಪನೋಡೊಂದಿಜ್ಜವು ಎಂಕಲ್ನ ಟಾಪ್. ಚೂರು ಇಂಜುರಿ ಆದ ಎಂಕಲ್ ಚೂರು ಪಂಡ ಮೆಡಲ್ ಒಂಚೂರು ಕಮ್ಮಿ ಆಂಡ್. ಫಸ್ಟ್ ಪಾಪ ಮುರಿಯೆ. ಸ್ಟಾರ್ಟಿಂಗ್ ಕಂಪ್ಲೇಂಟ್. ಇಜ್ಜಿಂದಾಂಡ ಸ್ಟಾರ್ಟಿಂಗ್ ಹಿಡ್ದು ಎಂಕುಲು ಮೆಡಲ್ ಪತ್ತೊಂಬೈದು ಐಡ್ದು ಬೊಕ್ಕ ಒಂಚೂರು ಇತ್ತೆ ಕರೆಕ್ಟ್ ಆಯಿ ಬೊಕ್ಕ ಇತ್ತೆ ತೊಂದ್ರೆ ಇಜ್ಜಿ, ಮೆಡಲ್ ಆವೊಂದುಂಡು. ನಾನು ಫಸ್ಟ್ ಫಸ್ಟ್ ಮೆಡಲ್ ಮಲ್ಪರೆ ಟ್ರೈ ಮಲ್ತೊಡು. ಅದು ಹೊಸ್ಮರ್ದಾಗ್ಲೆ thanks ಪನೋಡು. ದಾಯ ಪಂಡ ಅಗಲ್ನ ರಡ್ಡೇರುಲ ಎಂಗ್ಲೆ ಕೊರ್ತೆರ್, ರಡ್ಡೇರುಲ ಎಂಗ್ಲೆ ಮೇಡ್ ಮಲ್ತ್ ಕೊರ್ನು ಸೂರ್ಯ thanks ಪನೊಂದುಲ್ಲ ಎಂಗ್ಲೆ. ಅವು ನಾಯರ್ಡ್ಲ ಮೆಡು ಮಲ್ತನೇರು, ಬಾರ್ಗೆ ಬೇಕಾ ಬತ್ರಿ ನಾಯರ್ಡ್. ಹಾ, ಎಂಗ್ಲೆಗ್ ಮೇಡ್ಲ ನಿಜಿ ಬಂದ ಆರ್ನ ರಡ್ಡೇರುಲ ಎಂಗ್ಲೆ ಕೊರ್ತೆರ್. ಆರ್ನ ಪುದಾರಿ ಇಜ್ಜಿನಲ್ಲ, ನಾವೆರಡು ಎಂಗ್ಲೆ ನೀ ಬಲ್ಲಡ್ ಕೊರ್ತೆರ್, ರಡ್ಡೇರುಲ ಮೇಡ್ ಮಲ್ತ್ ಕೊರ್ನು ಸೂರ್ಯ thanks ಪನೊಂದುಲ್ಲ ಎಂಗ್ಲೆ. ಫಲದ ವಿಭಾಗ ಆಚಾರ್ಯ ಮೇಡ್ಲು ಅಂತ. ಚಾಂಪಿಯನ್ ಗುಟ್ಟಿ ಬೋಳಾರ ಗಿಡಾರ ಕೊರ್ದಿತ್ತಾರೆ, ಅಡ್ಡ ಫಲ ಇಡ್ ಪಾರೊಂದಿತ್ತಂಡೆ. ಏನಿತ ಫಸ್ಟ್ ಖುಷಿ ಬಂಡವಿ ಚಾಂಪಿಯನ್ ಕೊಟ್ಟಿ ಮೆಡ್ಲ್ ಆಂಡ್. ಚಾಂಪಿಯನ್ ಗುಟ್ಟಿ ಮೆಡ್ಲ್ ಅವು ಬಾರಿ ಖುಷಿ. ಅಂದ್. ಆಚಾರ್ಯ ಕೊಲ್ಲಿಶಾನೆಗ್ ನೀರು. ಆಚಾರ್ಯ ಕೋಲ ಅಂದ್. ಫಲ ಇಡ್ ಫಸ್ಟ್ ಮೆಡ್ಲ್ ಐಕ್. ಅಂದ್, ಫಸ್ಟ್ ಮೆಡ್ಲ್. ಅನ ಏಲರೆ ಕೋಲ ಪಾಡುಂದು ಬಾರಿ ಮನಸ್ಸುಂಡು. ಬೊಕ್ಕ ಅಡ್ಡ ಬಲ ಇಡ್ಲು ಒಂಜಿ ಮೆಡ್ಲ್ ಅಂಚ ಅಣ್ಣ ಮಾತ ವಿಭಾಗಡ ಮೆಡ್ಲ್ ಮಾಲ್ತಿ ಲೆಕ್ಕ ಅಂದ್ ಜೂನಿಯರ್. ಬಾರಿ ಖುಷಿ. ಸ್ಟಾರ್ಟಿಂಗ್ ಎಂಗ್ಲ ನಂದಳಿಗೆ thanks ಪನೊಂದುಲ್ಲ. ಪೋಯಿ ವರ್ಷ ಪಂಡ ಎಂಕ್ಲೆಗ್ ಸೀರಿಯಸ್ ಆಯಿನ ಕಾರಣ ನಂದಳಿಗೆ ಟೀಮ್ ಒಂದಿತ್ತಂಡೆ. ಲಾಸ್ಟ್ ಮೂಮೆಂಟ್ ಎಂಕ್ಲೆಗ್ ಪಾಯಿಂಟ್ ಇಜ್ಜನ್ನ, ಅಂಚ ಅಕ್ಲ್ನ ಎರುನು ರಾಜನ ಕೊರ್ತು ಬದ್ರಿ ಕಡ್ದು ಐನ್ ಎಂಕ್ಲೆ ಪಾಯಿಂಟ್ ಬರ್ತುಂಡು, ಎ ಬಿ ಎಂಕ್ಲು ಮೆಟ್ಲ ಅಂತ ಸುರುಕದ ಐಕ್ thanks ಪನೊಂದುಲ್ಲೆ. ಬೊಕ್ಕ ಈ ಸರ್ತಿ ಎಂಕ್ಲೆ ಮೆಟ್ಲ ಉಂತುನು. ಸ್ಟಾರ್ಟಿಂಗ್ ರಡ್ಡ್ ಮೆಟ್ಲ ಆಂಡ್ ಐತಕ್ ನಂದಳಿಗೆ ಮೆಟ್ಲ ಒಂದಿಜ್ಜನ. ಎಂಕ್ಲು ಕಮೆಂಟ್ ಆದಿತ್ತ ಒಟ್ಟಿಗೆ. ಅಂಚ ದನಿಕುಲು ಬಂಡೆರ್ ನಂದಳಿಕೆ ಕೊರ್ಕ ಅಂದ್. ಎಂಕ್ಲೆಗ್ ಇಜ್ಜಿನಲ ಎಂಕ್ಲೆಗ್ ಎಂಕ್ಲೆ ಎರುಕು ಮೆಟ್ಲ ಆವೊಡು, ಬಲ್ಲಡ್ ಆವಡ್, ನಾಯರ್ಡ್ ಆವಡ್, ಇಟ್ಲ ಆವಡ್, ಎಂಕ್ಲೆ ಒಟ್ರಾಸಿ ಮೆಟ್ಲ ಅಂಡ. ಅಂಚ ಈ ಸರ್ತಿಲ ಅಂಚನೆ ಒಂಜಿ ಬಾರ್ಗಿ ಬಹುಮಾನ ಬೊಕ್ಕ ಬದ್ರಿಗೆ ಒಂಜಿ ಒಟ್ಟಿಗೆ ಮೂಜಿ ಪ್ಲೇಸ್. ನನಲ ಸೆಕೆಂಡ್ ಆಂಡ್, ನನಲ ಒಂಜಿ ಫಸ್ಟ್ ಫಸ್ಟ್ ಮೆಡ್ಲ್ ಆಕೊಡು ಬಂದ್ ಟ್ರೈ ಮೆಡಲ್ ಖುಷಿ ಅಂದ್, ಫಸ್ಟ್ ಆತೋಳು ಮೆಡಲ್ ಅಂದ, ಸೆಕೆಂಡ್ ಮೆಡಲ್ ಖುಷಿ ಅಂದ. ಸೆಟ್ ಆನಾಗಲ ಗಿಡಪ್ಪನಾರ್ಲ ಸೆಟ್ ಆದ ಕೊಡತೆ ಅಂಚಂಡ ಮಾತ್ರ ಮೆಡ್ಲ್ ಆಪಿನಿ. ಎರ್ಲು ಇತ್ತೆ ಸೆಟ್ ಆವೊಂದುಲ್ಲ. ನನಗೆ ನನ್ನ ಮೆಡ್ಲ್ ಇನಿ ಸೆಕೆಂಡ್ ಆಂಡ್, ಮೂಜಿ ಆಂಡ್. ಫಸ್ಟ್ ಮೆಡ್ಲ್ ಇನಿ ನಾಲ್ನೇ ಮೆಡ್ಲ್. ಪುತ್ತೂರ್ದು ಮೂಜಿ ಆಂಡ್, ಸೆಕೆಂಡ್ ನಾಲ್ನೇ ಸೆಕೆಂಡ್ ಮೆಡ್ಲ್ ಆವೊಂದು. ಅಂಡ ಹೊಸ್ಮಾರ್ದ ಒಂಜಿ ಎರ್ಲು ಇತ್ತಿನೆಟ್. ಆರೆಗ್ಲ thanks ಪಂಡ. ಅರೆಗ್ಲ thanks ಮಾವಡೆ. ದೇಪಂಡ ರಡ್ಡು ಎರ್ಲು ಏಟ್ಲ ಉಂಡು, ಬೀಟ್ಲ ಉಂಡು. ಇಲ್ಲಿ ಯಾರ ಪುದಡಿ ಇರ್ಲ ಇಜ್ಜೆ ಯಾರ ಪುದಡಿ ಏರ್ಲ ಇಜ್ಜಿ. ಅಂದ್. ಯಾರ ಪಾಪ ಬಲ್ಲಿಡೋರ ಮೆಡ್ಲ್ ಆವಡೊಂದು ಯಾರ್ಲ ಕಾತೊಂತೆ ಬೆಟ್ರೆಗ್ಲ ಅವೇ ಖುಷಿ ಇಪ್ಪುಂಡು. ಎಂಕಲ್ನ ಮಸ್ತ್ ಸಹಕಾರ ಪಂಡ ಒಂಜಿ ಸುರತ್ಕಲ್ ಸತ್ಸಂಗ, ಒಂಜಿ ಲವಣ್ಣೆ, ಸೂಡ ಲವಣ್ಣೆ, ಬಸ್ಪೆ ಮಧು ಅಣ್ಣೆ, ಬೊಕ್ಕ ಬೋಲಿಯಾರ್ ಮನ್ವಿತ್ ಮನ್ವಿತ್, ಬೊಕ್ಕ ನಮ್ಮ ರಂಜನ್ ಅಣ್ಣೆ, ಬೊಕ್ಕ ದಯಣ್ಣ ಮಸ್ತ್ ಸಹಕಾರ ಉಂಟು. ಬೊಕ್ಕ ಎಂಕಲ್ನ ಟೀಮ್ ವರ್ಕ್. ಬಾರಿ ಬಾರಿ ಖುಷಿ ಆಂಡ್ ಟೀಮ್ ಮರಣ ಮೆಡ್ಲ ಉಂಟು ಆಯಕರಡ್ ಬೊಕ್ಕ ಮೆಡ್ಲ ಶುರು ಅಡುವೆಡ್ ಬೊಕ್ಕ ಮೆಡ್ಲ ಶುರು. ಫಸ್ಟ್ ಆವಡು ಆಸೆ ಆಗ್ಲಿ, ಫಸ್ಟ್ ಒಂಜಿ ಆಸೆ ಉಂಟು, ಫಸ್ಟ್ ಒಂಜಿ ಮೆಡ್ಲ ಆವಡು. ಪ್ರಯತ್ನ ಮಲ್ದೊಂದುಲ್ಲ ನಾನು ದೇವರನ್ನ ಮುಟ ಮುಟ ಬೈದೇನೆ ಒಂತೆ ಪುಡಾತೆ ಹೆಚ್ಚ ಬಾರೊಂದು ಸಂಬಳ ಉಂಟು ಫಸ್ಟ್ ಆವು. ದಾಲಜಿ ಯಾನ್ ಸುರು ಮೂಡು ತೊಕ್ಕ ಈ ಟೀಮ್ ಬರೊಂದುಲ್ಲ. ಉಸ್ಮಾನ್ ತೇರ್ಲ ಬಣ್ಣಗೆ ಯಾನ್ಲ ಬರ್ಪುನಿ ಟೀಮ್ ಪ್ರಯತ್ನ ಬರೊಂದುಲ್ಲ. ಫಸ್ಟ್ ಒಂಜಿ ಮನ್ಪುಡು ಬಾರಿ ಆಸೆ ಉಂಡು. ಎಂಕ್ಲೆಗ್ ಒಂಜಿ ಖುಷಿ ದಾದ ಪಂಡ ಉಸ್ಮಾನ್ ದೇರು ಬತ್ತಿ ಬೊಕ್ಕ ಮಂಕ್ ಮೆಡ್ಲ ಸುರು ಆಂಡ್. ನಂದಲಿಕೆ ಸುರು ಮೆಡ್ಲ್ ಮಂತ್ ಕೊರ್ಡು ಈ ವರ್ಷ. ಅಂಚ ಬಾರಿ ಖುಷಿ ಉಂಡು. ಈ ಸರ್ತಿ ನನ್ನ ಮೆಡ್ಲ್ ಮನ್ಪೊಡು ಆಸೆ ಉಂಡು. ಇಲ್ಲ ಎ ಬಿ ಆವೊಡುಂದು ಆಸೆ ಉಂಡು. ದಾದ ಕಂಬಳ. ಖುಷಿ ಫಸ್ಟ್ ಔಟ್ ಫಸ್ಟ್ ಔಟ್ ಇತ್ತು, ಸೆಕೆಂಡ್ ಆಂಡಲ ಬಾರಿ ಖುಷಿ ಆಂಡ್. ಸೋಮಲ ಬಾರ್ಕಿಲ್ಲ ಅಂಚ ಬಾರಿ ಖುಷಿ ಆಂಡ್. ವಾಮಂಜೂರು ತಿರುವಲ್ ಗುಪ್ತದ ಕಂಬಳಾಡ ರಡ್ನೇ ಬಹುಮಾನ, ಬಳ್ಳದ ಮಲ್ಲ ವಿಭಾಗ ರಡ್ನೇ ಬಹುಮಾನ ಪಡೆದ ನಂದಳಿಕೆ ಟೀಮ್ ದಾಖಲ ಪಾತೆರ ಮಸ್ತ್ ಸೊಲ್ಮೇಲೆ ಪಾತೆರನಾಗೆ. ಆಲ್ the best ದುಮ್ಮದ ಕಂಬಳಕ್ಕೆ. Thank you so much.